ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಲ್ಲರೂ ಮಾತಾಡಲ್ಲ ಇವಾದಿನ ಯೋಗ ನ್ಯಾಷನಲ್ ಯೋಗ ಡೇ ಅಚ್ಚಾ ಇನಿ ಒರಿ ಹರಿಷದ್ದೆ ಯೋಗ ಬಂದಿರಿಗೆ ಕಾಡೆ ಕಾಡೆ ಎಂಚ ಯೋಗ ಬಂದಿರಿಗೆ ಜಸ್ಟ್ ಫಾರ್ ಕಾಮಿಡಿ ಅವೇ ಯೋಗ ಮಾತಾಡಲೇರು ಅರ್ಥ ಪಡಿದ್ದೆ ಯೋಗ ಅವು ಮಾತ್ರ ತುಯ್ದ್ಯಾ ಅವು ಮಾತ್ರ ತುಯ್ ನೀರು ಅರೆ ಯೋಗ ಪೋಂತೆರಿಗೆ ಬಿಡಿ ಅವರ್ನ ಮರ್ಮೈ ಅವು ಇತ್ತೆ ಮಂತಿನ ಜಸ್ಟ್ ಫಾರ್ ಕಾಮಿಡಿ ನನ್ನ ಯೋಗ ನಿಗಲ್ ಕಾಮಿಡಿ ಮಂತೊಂದುಲ್ಲಾರದು ಪೂರ ಕಮೆಂಟ್ ಆರು ಮನ್ಪುರ ಕೊಡ ತೆಗ್ಲೆ ತಿನ್ಕದ್ರೆ ಅವು ಇತ್ತದವು ಆತೊಂದು ಎಕಡ್ ಮಾಸು ಮಂತೇರ ಈ ಡೇಟ್ ಬಂದೆ ಇತ್ತೆ ಈ ಡೇಟ್ ಬಂದೆ ಬೊಕ್ಕ ವಿಶೇಷ ಮಧ್ಯಾಹ್ನ ಶುಕ್ರವಾರ ಗೊತ್ತುಂಟೆ ತಾನು ಇತ್ತೆ ಬ್ಲಾಗ್ ಕೋಡೆದ ಒಂಜಿ ಕಮೆಂಟ್ ತೂತಾರ ಇಂಗ್ಲಿಷ್ ಉಂಡು ಅಂದಂದು ಏನ್ ಕಷ್ಟ ಐತಿ ಬೊಕ್ಕ ನೋಡು ಹಾಯ್ ದಾದ ಕಮೆಂಟ್ ಪಂಡ ಯಾನ್ ಬರೆದೆ ತೊಂಡೆ ಅವು ಇಂಗ್ಲಿಷ್ ಉಂಟು. ಇಫ್ ಯು ವಾಂಟ್ ಟು ಡೂ ಲಾಗ್ ಶೋ ಆಲ್ ಕ್ಲಿಯರ್ಲಿ, ಹಾಫ್ ಆಫ್ ಡೋಂಟ್ ಶೋ, ಯುವರ್ ಬಿಹೇವಿಯರ್ ಈಸ್ ನಾಟ್ ಗುಡ್ ಪಂತೇರು. ಲಾಗ್ ಅರ್ಧರ್ಧ ತೋಜ ಹೋಚಿ ಕ್ಲಿಯರ್ ಆದ ತೋಜಾಲೆಂದು ಕ್ಲಿಯರ್ ಅದು ಎಂಚ ತೋಜಾನ ಇತ್ತೆ ಅಂದ ಅರ್ಧರ್ಧ ಒಂದುಂಡು ಅದಾದ ಅನ್ಬಿಡ್ಬಲ್ಲ ಹಿಂಗೆ ಕಂಟೆಂಟ್ ತಿಕ್ಕೊಂದಿಜ್ಜಿ ಐಕ್ಯಾನ್ ಅರ್ಧರ್ಧ ಮಂತೊಂದುಲ್ಲ ಎಲ್ಲ ಅರ್ಧ ಇನಿ ಅರ್ಧ ಒಂಚ ಇನ್ನು ಜಾಯಿಂಟ್ ಮಂತದ್ದು ಪಾಡೊಂದುಲ್ಲ ಲಾಗ್ ಪಾಡೋಡತ್ತ ಅಂದು ಕ್ಲಿಯರ್ಲಿ ಪಂಡ ಇಂಕ ದಾದಂದು ಅರ್ಥ ಇಜ್ಜಿ ಸರಿ ಕಟ್ ಅಲ್ಲ ಇನ್ನ ಪಂತೊಲ ಅಂದು ಆಲ ಆಯನ ಅವಲ ಗೊತ್ತುಜ್ಜಿ ಎಸ್ ಉಂಡು ಒಕ್ಕ ಬಿಹೇವಿಯರ್ ಈಸ್ ನಾಟ್ ಗುಡ್ ಒಂದು ಪಂತೇರು ಬಿಹೇವಿಯರ್ ಏನ ಬಿಹೇವಿಯರ್ ಕೆಲವರೇ ಗೊತ್ತಿಪ್ಪು ಎಂಚ ಅಂದ್ರೆ ಅರೆಗ್ ನಾಟ್ ಗುಡ್ ಅಂಡ ಮಲ್ಲೆಜ್ಜಿ ಬ್ಲಾಗ್ ತೂ ಒರಿ ತೂದು ದಾದ್ಲ ಆವೊಂದು ಇಜ್ಜಿ ಒಕ್ಕ ಬೇತಕ್ಲ ವಿಷಯ ಅವಿಂಚಿ ಪಂಡೇರು ಬಿಹೇವಿಯರ್ ಇಸ್ ನಾಟ್ ಗುಡ್ ಅವಲ್ಲ ಅರೆಗೋಲ ಬಿಹೇವಿಯರ್ ಇಷ್ಟ ಇಜ್ಜ ದಾದನ ಎನ್ನ ಇತ್ತೆ ನಮ್ಮ ಬಿಹೇವಿಯರ್ ಮಾತೆರೆಗ್ಲ ಇಷ್ಟ ಆವೊಂದು ಇಜ್ಜಿ ಎಂಕಲಾತಿ ಕೆಲವರಿನ ಬಿಹೇವಿಯರ್ ಇಷ್ಟ ಆಪ್ಜಿ ಕೆಲವರಿನ ಬಿಹೇವಿಯರ್ ಇಷ್ಟ ಆಪುಂಡು ಅಂಚೆನ ಅರೆಗೋಲ್ಲ ಎನ್ನ ಬಿಹೇವಿಯರ್ ಇಷ್ಟ ಆಯ್ತ ದಾದನ ಮಲ್ಲೆಜಿ ಇಷ್ಟ ಆಯ್ಜಿಂಡ ಐಟಿ ಎಂಕ್ ದಾಲ ಬೇಜಾರಿಜ್ಜಿ ಇರೆನ್ನ ಲಾಗ್ ತೂ వచ్చి ಇಷ್ಟ ಆಯ್ಜಿಂಡ ಕಮೆಂಟ್ ಪಾಡ್ದನ ಇಕ್ಲ ದಾಲ ಬೇಜಾರಿಜ್ಜಿ ಒಂಜಿ ವಿಷಯ ಗೊತ್ತಾಂಡತ್ತೆ ಕ್ಲಿಯರ್ಲಿ ಶೋ ಕ್ಲಿಯರ್ಲಿ ಹಾಫ್ ಆಫ್ ಡೋಂಟ್ ಶೋ ಉಂಡು ಹಾಫ್ ಆಫ್ ತೋಜ ಎನ್ನ ಪರಿಸ್ಥಿತಿ ಅಂಚೊಂಡು ಐಕೋಸ್ಕರ ಏನ ಹಾಫ್ ಆಫ್ ತೋಜ ಉಂದುಲ್ಲೆ ಇಲ್ಲಡೆ ಇತ್ತದ ಬೇಂಡ ಒಂಜಿ ಫುಲ್ಲು ಕಂಟೆಂಟ್ ಲಾಗ್ ಮನ್ಪೊಲಿ ಇದು ಬೇಲೆ ಬರ್ಪೆ ಇಲ್ಲಡೆ ಪೋಪೆ ಅವಳ ಎನ್ನ ಇಲ್ಲಡಿಜ್ಜಿ ದೊಡಮನೆ ಇಲ್ಲಡುಲ್ಲೆ ಅಪುರ ಅವಳು ಪೋದು ನಮ್ಮ ಇಲ್ಲದಲ್ಲ ಉಪ್ಪರ ಆಪುಜಿ ಏತು ಪಂಡಲ ಗೊತ್ತು ನಿಕ್ಲೆ ಗೊತ್ತು ಉಪ್ಪು ವಿಷಯ ನಮ್ಮನೆ ಇಲ್ಲಿ ನಮಕ್ಕೆ ಪೊರ್ಲು ಅತ್ತೆ ಅಂದ್ ನಮ್ಮನೆ ಇಲ್ಲಡಿತ್ತನೆ ಯಾನ್ ದಾದ ಮಂತಂಡಲ ಆಪು ನಲ್ತಂಡಲ ಆಪು ಕುಲ್ಲುಂಡಲ ಅಂಚಂದ ದೊಡಮನಕಲ ಆತ ಅಂಡ್ ಅವನ್ನ ಎಂಕಿ ಅವು ಕಂಫರ್ಟೇಬಲ್ ಫೀಲ್ ಅವು ಏರಿಗ್ಲಾತ್ರೆ ನಮ್ಮನೆ ಇಲ್ಲಡ್ ಇತ್ತನೇ ನಮಕ್ ಉಂದು ನನೊಂಜಿ ನಾಲ್ 5 ತಿಂಗಳು ಮಸ್ತ್ ಬಂಗನೆ ಉಂದು ಹೆಂಗು ಲಾಗ್ ಪಾಡ್ರೆಲ್ಲ ಅಂಡಲ ಯಾನ್ ಒಂಜೊಂಜಿ ದಾದಂಡಲ ಮಂತ್ ಪಾಡೊಂದುಲ್ಲೆ ಸೊ ನೆನ್ನೆ ನಾತೊಂಜಿ ಮಂಡೆದೆ ತಂದುಜಿ ಅಂಡ ಒಂಜಿ ರಿಪ್ಲೈ ಕೊರ್ಕಂದ ಅಂಡ್ ಅಂಚ ಕೊರ್ರಿ ಬೊಕ್ಕ ಯಾನ್ ದಿನೋಲ ಕಂಟಿನ್ಯೂ ಅದ್ ಲಾಗ್ ಮನ್ಪೆ ಅಂಡ್ ಅವನ್ ಪಾಡ್ನಾಗ ಯಾನ್ ಅರ್ಧರ್ಧ ಕಟ್ ಮಂತದೆ ಪಾಡ್ದು ಅವನಿಗೆ ದಿನೋಲ ಲಾಗ್ ಕ್ಲಿಯರ್ಲಿ ನಿಕ್ಲೆ ಗೊತ್ತಾಪುಂಡು ದಾದ ಏಪ ದಾದ ಪುರ ಆಯ್ನಿಂದು ಅಂಚ ದಿನೋಲ ಅವು ಎಕ್ಸ್ಪ್ಲೈನ್ ಮನ್ಪರೆ ಅಪ್ಜತೆ ಯಾನ್ ದಿನೋಲ ಮನ್ಪುನ ಲಾಗ್ನ ಕೆಲವರ ರಡ್ಡು ಲಾಗ್ ಮಂತದ್ದು ಅಂಚ ಪುರ ಪಾಡುವೆ ಅಂಚ ಅವು ನಿಕ್ಲೆಗ್ ಹಾಫ್ ಆಪುಂಡ ದಾದನ ಸೊ ಅಂಚಲ್ಲ ದಿನೋಲ ತೂಲೆ ಲಾಗ್ ಅಪಗ ಅರ್ಥ ಆಪುಂಡು ಕ್ಲಿಯರ್ಲಿ ಅರ್ಥ ಆಪುಂಡು ಅಂಚ ತೂಂಡ ಅವು ಅರ್ಥ ಆಪುಜಿ ಅವು ದಾದನ ಅಂದ ಆಪುಂಡು ಲಾಗ್ ಪಂಡ ನಮ್ಮ ಡೈಲಿ ತೂಡ ಆಪುಂಡು ಆಕಲ್ ಡೈಲಿ ತೂಂಡ ಮಾತ್ರ ಆಕಲ್ನ ದಿನಚರಿ ದಾದಂದ ಅರ್ಥ ಆಪುಂಡು ಇಜಿನ ಮೋಲ್ದಾದಯ ಇನಿ ಅಂಚ ಮಂತೊಂತುಲು ಆನಿ ಅಂಚ ಮಂತೊಂದುಲ್ಲು ಒಂದು ಅಂಚ ಪುರ ಆಪುಜಿ ಗೊತ್ತಾಡತ್ತೆ ನನ್ನ ಕಮೆಂಟ್ ಪಾಡೆ ಪಾಡ್ಯಾರ್ದಲ್ಲ ಮಲ್ಲೆ ಸೊ ಅಂಚ ಗೈಸ್ ಪಕ್ಕ ಬೇತೆ ವಿಶೇಷ ಇನ್ನಸಂಡ
ಮನಸ್ಸಾಂಡ್ ಅದೇ ಕೈ ಈಗ ಮೋನಿ ತೋಚೋದು ಇನ್ನು ಈ 2 ಜನಕ್ಲ ಕಡಿಪು ತೆತ್ತಿ ಅವು ಸೇರಿಗಿ ನೂರು ಅಂದಿ ಅಲ್ಲ 100 ರೂಪಾಯಿ ಬಂಗಾಗ ಎಂಕ್ಲ ಬೊಕ್ಕ ಲಾಸ್ಟ್ ಒಂಜಿ ಬಾಯಿ ಒರಿಂದು ಕೊನದಕ್ಕೆ ನಾಯ್ದ ವಿಡಿಯೋ ಕಳ್ಪುಡಿ ಅಲ್ಲಿ ಗಂಧ ಏರ್ ನನ್ನ ಆಯ್ತಾ ಅದು ಬೊಗ್ಗಿನ ವಿಡಿಯೋ ಕಳ್ಪುಡಿ ಗುಂಡು ಗುಂಟುಂಡು ಕಂಡಾಗ ಏರ್ ಆಫೀಸ್ ಅಂಚ ನಾಯ್ದ ಕಿನ್ನದ ವಿಡಿಯೋ ಬತ್ತನೆ ಅನ್ನಿಕ್ಲೆಲ್ಲ ಪಾಡುವೆ ಇಂಗ್ಲೆ ಬೋಡಿತ್ತಲ್ಲ ಬಲೆ எனக்கு எனக்கு பயப்படு ஏன்னா ಹಾಕೊಂಡೆ ಉಣ್ಣತ್ತೆ ಕಿನ್ನಿ ಓ ಎರಗುತ್ತ ಓ ಐದು ಹೋಗ್ತಿರು ಓ ಕುಂತುಲಿಗೆ ಇಂದ ಕಿನ್ನಿ ಪೂರ ಐದು ಕೂಡ ಬೋರ್ಡ್ ಗ್ಯಾಪ್ ನಂದೆ ನಮ್ಮ ಕೊನಪ್ಪ ಅಂದ್ ಕಿನ್ನಿಲೆ ಕಿನ್ನಿ ಪೂರ ಅಡಕ ಸುಖದರ್ಶನ ನಾವು ಸಂಡೆ ಮೊಬೈಲ್ ನಾವು ಸರಿ ಅಂಡ ಒಡ್ತಿ ಇನ್ನು ಸಜ್ಜಿಗೆ ಅಂತಾರೆ ಸಜ್ಜಿಗೆ ಊರಡಿ ಬಾಯ್ಡ್ ಪಂಡ್ರೆ ಹತ್ತಿಚ್ಚಿ ಐನ್ ಮನ್ಪರೆ ಪೋತುನಿಗೆ ಇಲ್ಲಾಡು ಐನ್ ಮನ್ಪರೆ ಪೋದು ಕೈ ಪೋತೊಂದಿರ್ದೆ ಪೋಕುಲ್ ಬೈದು ಈಚಿ ಅಂತ ಪೊಕ್ಕುಲ್ ಬೈದು ಕೈಟ್ ಬೆಚ್ಚ ನೀರು ಬಿಡ್ದು ಸಜ್ಜಿಗೆದ ಬೆಚ್ಚ ನೀರು ಅವೇನು 3 ಪನ್ನರ ಆತು ಜತ ಅಂಚ ಯೋಚನೆ ಇಂಚ ಬೊಕ್ಕ ಅಂದು ಪನ್ನರ ಬಲ್ಲಿ ಬಂದು ಗ್ಯಾಸ್ ಅಂದ್ ಇವರು ಐಟಿ ಅದು ಮುರಡಿ ಪಂತ ಉಪ್ಪು ಮಾಡೋಡೊಂದು ಪಂತಲೇ ಮಳ್ಳೆ ಲಾಸ್ಟ್ ಬೇಕಿದ್ರೆ ಆಡ್ ಮಾಡಿ ಅಂಚ ಕಾಮಿಡಿ ಆಗ್ತದೆ ಬೇರೆ ಮೂರಲ್ಲಿ ಪಂಡಿರತ್ತೆ ಅವೇನೆ ಟ್ರೈ ಮಲ್ತೊಂದು ಸಜ್ಜಿಗೆ ಹಾಕ್ಬರ ಹೋತು ಕೈಗೆ ಬೆಚ್ಚ ನೀರು ರಟ್ಟದು ಅವಲ ಕಾಂಡೆ ಒಕ್ಕ ಕೋಡೆದ ಒಂಜಿ ಲಾಗ್ ನೀರು ಕೋಡೆದ ಲಾಗ್ ಕ್ಲಿಯರ್ ಕೋರಿ ಕಚಿಕ್ ಮಂತನ ಸಾರಿ ಐಟಿಯಾನ್ ಸಾಸಿವೆಗ್ ಎಸಿ ಜೀರ್ದಾರಿಗ್ ಸಾಸಿವೆ ಅಂದು ಪಂತೆ ಅವು ಎಂಚ ಮಂಡೆಡ್ದ ಅದೆತ್ತನದ ಜೀರ್ದಾರಿ ಮಾಡ್ದೆ ಸಾಸಿವೆ ಅಂದು ಪಂತೆ ಒಂದೊಂದು ಮಿಸ್ಟೇಕ್ ಹಾಕೊಂಡು ಅದೆಷ್ಟು ಮಂತ್ಲಡೆಗೆ ಅಂದು ಕೆಲವೊಂದು ಮಿಸ್ಟೇಕ್ ಹಾಪುಡು ಇಜ್ಜಿದ್ದಲ್ಲ ಅಂಚ ಈ ಫ್ರೈಡೆ ಇತ್ತನೈತೆ ಮುರಣೆ ಅಂಕಲ್ ಕೋಡ್ಗೆ ರಟ್ಟದ ಇತ್ತನೈತೆ ದಾಲ ದೀಪ ಜೇರ್ ಮಾರ್ರ ಅಂದಿ ಅಕ್ಷತ ಪೋಡಿಗೆ ರಟ್ಟದ ಇದು ದೀಪ ಜೇರವಳು ಮನಿ ಅಂದತ್ತು ಮುರನಿಲ ಇಜ್ಜಿ ಆಯ್ತು ಮುರನಿಲ ಇಜ್ಜಿ ಆಯ್ತಾ? ಆಯ್ತು ದಾಲ ದೀಪ ಜೇರ್ ಉಪ್ಪಿಟ್ಟು ಮಸ್ತ್ ಇಂದಿಗೆ ಕಾಸ್ಟ್ಲಿಗೆ ಪೂರ ತರಕಾರಿ ಕೂಡ ಅಂದಲ್ಲಿ ತರಕಾರಿ ಮಸ್ತ್ ಮಾರ್ಕೆಟ್ ಕೊಣೊಂಜಿ ತರಕಾರಿ ತಂದು 500 ರೂಪಾಯಿ ಏನು ಚಾಕು 500 ರೂಪಾಯಿ ಕೈ ಕಿತ್ತದ ಓಡಿ ಪೂರ ತರಕಾರಿಗಳ ರೇಟ್ ಜಾಸ್ತಿ ರೇಟ್ ಜಾಸ್ತಿ ಆಯ್ತು ನುಂಗೆಲ್ 100 ರೂಪಾಯಿದ ನುಂಗೆಲ್ ಮೀನ್ ಕೊಂದು 2 ವಾರ ಮುಟ್ಟ ಕಜಿಕ್ ಮಾಡ್ಬೋದು ನುಂಗೆಲ್ ಮೀನು ಮತ್ತೆ ಅದು 4 ದಿನ ಬೊಡ್ಡಿಯೋ ನುಂಗೆಲ್ ಮೀನು ಬಾಯ್ದು ಇಟ್ಟದ ನುಂಗಿನ ಮೀನ್ಲ ಎಡ್ಡೆಜ್ಜಿ ತರಕಾರಿ ಇಲ್ಲ ಕಾಲು ಬೊಕ್ಕ ಅಪ್ಸರ ಬಾರಕ್ಕೆಲ್ಲ ಬಿಟ್ಟಿದೆ ಅರುಳ್ಳಿ ಬೊಕ್ಕ ತಿಕ್ಕೊಂಡ್ಲಿ ಕೋಡಂಜಿ ಟಾಪ್ ತೋಜಾಯ್ರು ಕೋಡೆನ್ ಕಾಸಿಗೆ ಬರ್ರೆ ಸೊ ಐ ಮಿನಿ ತೋಜಾಗ ವೆಸ್ಟರ್ನ್ ವೇರ ಅಂದತೆ ವೆಸ್ಟರ್ನ್ ವೇರ ಇಂಚ ಒಂದು ಟಾಪ್ ಶೋಕುಂಡಿಯ ಬ್ಯಾಕ್ ಕ್ಯಾಮ್ರಾ ರೇಟ್ ಆತನಾ ಫ್ರಾಕ್ ಎಲಾಸ್ಟಿಕ್ ಬರ್ತದೆ ಸೊಂಟದಟೆ ಎಲಾಸ್ಟಿಕ್ ಉಂಡತೆ ಆಯ್ತು ಕಲರ್ ಆಪ್ಷನ್ ಉಂಟು ಗೈಸ್ ಸಿಂಗಲ್ ಪೀಸ್ ಆಯ್ತು ಕಲರ್ ಒಂದೊಂಚುಂಡು ನಿಜ ಪೋತುಂಡ ಅಂದ್ರೆ ಒಂದು ನೆಟ್ ಕಲರ್ ಬ್ಲ್ಯಾಕ್ ಬ್ಲೂ ಗ್ರೀನ್ ಒಂದೊಂದು ಕಲರ್ ಬತ್ತಿತ್ತಲ್ಲ ಸಿಂಗಲ್ ಪೀಸ್ ಫ್ರಾಕ್ ದುಡ್ಡಣ್ಣ ನಾವೊಂದುಂಟು ಬಂತೇರಿ ವಿಡಿಯೋ ಆಯ್ತಿಂದ ಒಂದು ಅವು ಸೇಮ್ ಮತ್ತೆ ಐಟಮ್ ಚೇಂಜಾ ಒಂದು ಕ್ಲೀನಿ ಕಲರ್ ಬ್ಲೂ ಒಂದು ಪಿಂಕು ಒಂದು ರೆಡ್ ಒಂದು ಗೊತ್ತಾಗ ಒಂದು ಗೊತ್ತಾಗ
ಏತಣ್ಣ ರೇಟ್ ಐಟು ಕೊಡ್ತಿಲ್ಲ 695 ಮೆಟೀರಿಯಲ್ ಕಮ್ಮಿ ಓನ್ಲಿ 695 690 ಗೈಸ್ ಓನ್ಲಿ ಶೋಕುಂಡು ಆಯ್ತು ಒಂದು ಶೋ ಮೂಲಂಜುಂಡು ಅನ್ನ ಮಟ್ಪರಿ ಇರೆ ಒಂದು ಜೀನ್ಸ್ ಟಾಪ್ ಫ್ರಾಕ್ ಜೀನ್ಸ್ ಟಾಪ್ ಒಂದು ಇಂಚ ಶೂ ಕೊಂಡದ ದೆತೊಂಜರ ಅಂತಲೇ ಕಲರ್ ಶೂ ಇಷ್ಟ ಕಲರ್ ರೇಟ್ ತೋಜುಂದೆ ಓನ್ಲಿ 450 ಎಲ್ ಸೈಜ್ ಬೈ ಟು ಗೆಟ್ ಒನ್ ಫ್ರೀ ಬೈ ಟು ಗೆಟ್ ಒನ್ ಫ್ರೀ ಜೀನ್ಸ್ ಟಾಪ್ಸ್ ಇದೆ ಬೇತೆ ವೆರೈಟೀಸ್ ನವೇ ಕಲರ್ ಅವೇನಾ ಎಕ್ಸೆಲ್ ಉಂಟು ಸೈಜ್ ಒಂದೊಂದು ಜೀನ್ಸ್ ಟಾಪ್ಸ್ 450 ಓನ್ಲಿ 450 ಇಂಚೆ ಒಂದು ಪ್ಯಾಟರ್ನ್ ಎಲ್ಲ ಇಂಚೆ ಒಂದು ಇಂದದ ಇಯರ್ಸಾ ಆಫರ್ ದಾಲೆ ದಿಲ್ ಊಟ ಆಯ್ತಾ ಮೇಡಮ್ ಊಟ ಆಯ್ತು ಎಂತ ಪದಾರ್ಥ ನಿಮಗೆ ಚಪ್ಪೆ ಗಾಯ್ಸ್ ಅಕ್ಕ ಚಪ್ಪು ಇಲ್ಲೇರು ಯಾಕೆ ಪಂಡ ಪುಂಡಿ ಬೇಯಿಸಿ ಗಾಯ್ಸ್ ಅಂಚ ಚಪ್ಪು ಇಲ್ಲೇರು ಸೇಮ್ ಸೇಮ್ ಕೆಲವರಿಗೆ ಅಂಚ ಶರ್ಟ್ ಟೈಪ್ ಒಂದು ಶರ್ಟ್ ಮಧ್ಯಾಹ್ನ ದಯ ಮಲ್ಪುಜೇರು ಪಂಡ ಮೂಲ ಮೇನ್ ಉಪ್ಪುಜೇರು ಅಂಚ ಮಧ್ಯಾಹ್ನ ಮಲ್ಪೇರು ಶರ್ಟ್ ಶೋಕುಂಡು ಗರ್ಲ್ಸ್ ಮುರಾನಿ ಗೊತ್ತು ಅನ್ನತ್ತೆ ಮುರಾನಿ ಒಂಜಿ ಜೀನ್ಸ್ ಪಾಡ್ದನೆ ಅಮಿತಾಬ್ ಬಚ್ಚನ್ನ ಪ್ಯಾಂಟ್ ಶರ್ಟ್ ಮಾಡದ ಅಕ್ಕ 10 ಲೆಕ್ಕ ಅರ್ನ ಕಮೆಂಟ್ ಬೈತಂಡು ಶೋಕ್ ತೋಜುಂಡು 10 ಲೆಕ್ಕ ಮೊಬೈಲ್ ಬತ್ತಿಲೆ ಐತೆ ಕಲರ್ ರೆಡ್ ಕಲರ್ ಶರ್ಟ್ ಬ್ಲೂ ಕಲರ್ ಆತನಲ್ಲ ಪತಂಜರಿ ಏನಿ ಸೂಪ್ ತಂದೆ ಓಕೆ ಅಣ್ಣ ನಮ್ಮ ಸ್ವೀಟ್ ಸರ್ವಿಸ್ ಅಂಡ ಜಿಂಜೆ ಕೊಯ್ ಇಲ್ಲ ಅಂಡ ಹೌದಾ 10 ಒಂಟದ ತೆತ್ತಿ ಬಂಡೆ ಒಯ್ತಾಗೆ ಕೋರಿದತ್ತು ಒಂಟೆದ ನಮ್ಮ ಒಂಟೆದ ತೆತ್ತಿ ತಿಂಡಿ ಏ ಅಜ್ಜಾದಿಗೆ ಒಂಟೆದ ಲೆಕ್ಕ ಪುನಿಗೆ ಅಕ್ಕನ ಪಂಚದಲ್ಲಿ ಓ ದೇವರೇ ಆಶಿತ ಕುದ್ದೆಲ್ಲರು ಗಾಯ್ಸ್ ಆರ ಇಂಡೈರೆಕ್ಟ್ ಅದು ಒಂದೊಂಜಿ ಮಾಡ್ಬೋದು ತೆತ್ತಿ ಬಂದಾಗ ಒಯ್ತ ತೆತ್ತಿನ್ಗೆ ನನಗೆ ಅಂದು ಅವು ಏರು ಈರ್ ತಿನ್ಪಾರಾ ತಿಟ್ಟಿರಿದ ತಾಗಡು ಹಾಯ್ ಯಾನ್ ಇಲ್ಲಡೆ ಬೈದೆ ಬತ್ತದು ಕುಕ್ಕರ್ಡ್ ಇದು ಗಂಜಿ ಬೇಯರ್ದಿತ್ತೆ ಅಂಚ ನನ್ನ ಬೇಯೋಡು ಅವು ಸಿಟಿ ಪಾಡ್ದು ಬೊಕ್ಕ ಏನು ಬೆಚ್ಚ ನೀರು ಪಾಡ್ದು ಬೊಕ್ಕ ದೊಡ್ಡಮ್ಮನ ಹಂಚಿ ಪೋಪುನ ನಿಮ್ಮ ಮಕ್ಕಳು ಮುಳ್ಳೇರು 2 ಜನ ಕ್ಯಾಂಪ್ ಇದಾಯ್ ಬತ್ತಂಡ ಪಿದಾಯಿ ಉಲಾಯಿ ಪೋಂಡ ಉಲಾಯಿ ಬೆಲಾತಿ ನಾಯಿಲಾತಿ ಬನ್ನಾಗಿತ್ತಿಜೆ ಒಲ್ಪೆತ್ತೇನ ಬುಡ್ದೆ ಬುಡ್ಪುನ ಕೆಲವರ ಕಟ್ಟುಂಡಲ್ಲ ಬೊಕ್ಕ ಅನ್ನೆ ಬತ್ತೆ ಬುಡ್ಪೆ ಅಂಚ ಇತ್ತೆ ಬುಡ್ದೆ ಉಂಡು ಅಂಡ ಬರ್ಪೆ ಇಲ್ಲಡೆ ನೆಟೇನೆ ಇಪ್ಪೆ ಒಲ್ಪ ಅಂಡಲ್ಲ ಬನ್ನಾಗ ರಪ್ಪ ಬರ್ಪೆ ಅಂಚ ಕುಕ್ಕರ್ಡ್ ಒಂದು ಗಂಜಿ ದಿತ್ತೆ ಬೇಯೊಂದು ಟಾಮಿ ಇಲ್ಲದ ಬೇಲೆ ಆತೆ ಸ್ಲ್ಯಾಪ್ ಆತಿನ ಆತರ ಬೊಕ್ಕದಾಲ ಆತಿಚಿ ಬೇಲೆ ಒಂದು ಏನು ಕಂಬ ಪಾಡ್ತಿರತ್ತ ಅయింದೆ ಇದ್ದಿಚ್ಚಿ ಒಂದು ಪುಚ್ಚದ ಬಟ್ಟಲ ಕುಚ್ಚಲ್ನ ಬಟ್ಟಲ್ ಅయింದೆ ಎಕ್ಕರ
ಬೇಕೋನಯ್ಯ ಅಂಚ ಬತ್ತೀರ ಉಲಾಯಿ ಬತ್ತೀರಿ ಇತ್ತೆ 3 ಜನಲ ಇಂದೆ ಇಂದೆಲ್ಲ ಮೂಲೆ ಅವ ಅಭ್ಯಾಸ ಆತಂಡ ಈಗ ಉಲಾಯಿ ಪಿದ್ದಾಯಿ ಪೋವಂಡ ಪೋಪು ಜಾತ ಎನ್ನ ಚೂರ್ಲ ಪೋಟಿಗೆ ಇಚ್ಚಿ ಆಯ್ತು ಅಣ್ಣನ ಅಂಡ ಪೋಟಿಗೆ ಅಣ್ಣೆ ಉಲಾಯಿ ಇತ್ತಂಡ ಆಯ್ಪಿದ್ದಾಯಿ ಅಂಚ ಇಂಚ ಇಡ್ಡೆ ಮಸ್ತ್ ಪಾಪ ಯಾನಂತೆ ಮೋಕೆ ಜಾಸ್ತಿ ಕೊಡ್ತದಾ ಅಂಚ ಅದು ಎನ್ನ ಪಾತಿರಕ್ಕೆ ಏನು ಚೀರು ಇತ್ತ ದೊಡ್ಡ ಮನಡೆ ಪೋಂದುಲ್ಲೆ ಕತ್ತಲ್ಯಾಂಡು ಮಸ್ತ್ ಕುಕ್ಕರ್ಡು ಬೇಯ್ತದ ಕುಕ್ಕರ್ ಅರಪ್ಪೊಡತ್ತೆ ಮಸ್ತ್ ಪುರ್ತಾಂಡು ಗಂಟೆ 7 ಆಂಡು ಇಜಿಂಡ ಅವು ಬೇಯ್ಪುಜಿ ಕುಕ್ಕರ್ ಪಗನ ಸಿಟಿದತ್ತಂದ ಚಾ ಕುಕ್ಕರ್ ಅರತ್ತಿನೆಟ್ಟ ಉಂತೀನಿ ಬೊಕ್ಕ ಮಾಮಿಡ ಚೂರು ಪಾತ್ರೆ ಒಂದು ಉಂತೀನಿ 7 ಆಂಡ ಆಯ್ತು ದೊಡ್ಡಮ್ಮ ಎದುರು ಬರ್ಪೆ ಬಂದಿರು ಮಸ್ತ್ ಕತ್ತಲ್ಲ ನೆಟ್ಟು ವೈಟ್ ತೋಜು ಬೀದಿ ದೀಪ ಪೂರ ಬುಡ್ದುಂಡು ಅಂಚ ಪೋಯಿ ನಾನು ಅಲ್ಪೊಂಜಿ ನಾಯಿ ಉಂಡು ಅವೇ ಸಮಸ್ಯೆ ನಾಯಿನ ಬಿಟ್ಪೇರ 7 ಗಂಟೆ ನಾ ಬಿಡುವುದು ಹಾಯ್ ಇದೆ ರಾತ್ರೆಗೂ ಒಂದು ಬುರ್ಜಿ ಮಾಡ್ಕೊಂಡಲ್ಲ ತೆಚ್ಚಿಲ್ಲ ಸೋಚ ಪೂರ ಫ್ರೈ ಮಾಡ್ತೀನಿ ಟೊಮೆಟೊ ನೀರುಳ್ಳಿ ಬೊಕ್ಕ ಮುಂಚಿ ಒಂದು ತಜಂಕ್ ಎಲ್ಲೆ ಕಾಂಡೆ ಇಕ್ಕೆ ಎಲ್ಲೆ ಕಾಂಡೆ ದೋಸೆ ಮೈಪಾರೆ ತೂಕ ಹೆಂಚಾಪುಣುಂದು ಸೊ ಬುರ್ಜಿ ರೆಡಿ ಆಂಡು ಬೊಕ್ಕ ತಜಗ್ ಎಲ್ಲೆ ದೋಸೆ ಮೈಪಾರೆ ಆಯ್ತಾ ಅಂಚ ಇನಿತ ಲಾಗ್ ಈತೆ ನಿಕ್ಲೆಗೆ ಇಷ್ಟ ಒಂದೇನು ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆ ನೇರ್ ಪೂರ ಏನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂದಿಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.